ಕಾಂಡೆ ಕಾಂಡೆ ಪೆಲಕಾಯಿ ತಿನ್ಪಿನಿ ಕಿಂಜ ಸೇಡಿ ಕೊರ್ತೆರ್ ಮಲ್ಲ ಕೊರ್ತುಜೆರ್ ಎಂಕ್. ಯಾನ್ ನಿಕುಲು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ಉಂದೆನ್ ರಡ್ಡ್ ಟೈಪ್ ಮಲ್ಪೊಡು ಪಂದುಲ್ಲೆ ಒವು ಎಡ್ಡೆ ಆಪುಂಡು ಪಂದ್ಲ ಯಾನ್ ಶೇರ್ ಮಲ್ಪೆ ಎಡ್ಡೆ ಆಯಿಜಿಡ ಎಡ್ಡೆ ಆತುಜಿಂದ್ಲ ಪನ್ಪೆ. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲಾ. ಇನಿ ಯಾನ್ ಕಾಂಡೆನೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಕಾಂಡೆ ಚಾಕ್ ಯಾನ್ ಕಡಲೆ ಬಜ್ಜಿಲ್ ಮಂತೆ ಒಂಜಿ ಟ್ರೆಡಿಷನಲ್ ರೆಸಿಪಿ. ಆಯ್ತ ರೆಸಿಪಿ ಬೋಡಾಂಡ ಶೇರ್ ಮಲ್ಪುವೆ ಯಾನ್ ಪಂಡಲ ನಿಕಲೆ ಬೋಡಾಂಡ ಕಮೆಂಟ್ ಮಲ್ಪನ್ಲೆ. ಅಂಚನೆ ಮಸ್ತ್ ಶೋಕ್ ಆತುಂಡು ನಿಕಲ್ನ ಶೇರ್ ಮಲ್ಪುವೆ ಎಂಚ ಆತುಂಡು ಪಂದ್. ಬೊಕ್ಕ ಇನಿಲ ಒಂತೆ ಒಂತೆ ಬರ್ಸ ಪೂರ ಬರೊಂದುಂಡು. ಬೊಕ್ಕ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಇನಿ ಕೆಲವು ಕೆಲಸ ಉಂಡು. ಒಂಜಿ ಪೆಲಕಾಯಿಲ ಕುತ್ತ ತೋಜಾವೆ ನಿಕಲೆಗ್ ಐಟ್ ಏತ್ ಪಚ್ಚಿರ್ ಇತ್ತುಂಡು. ಎನ್ನ ಮಾಮಿಗ್ ಇನಿ ಪೆಲಕಾಯಿದ ಮುಲ್ಕ ಮಲ್ತ್ ಕೊರೊಡುಗೆ. ಅಂಚ ಅವೆನ್ ಮಲ್ಪೊಡುಂದುಲ್ಲೆ ಯಾನ್. ಅರ್ನ ಒತ್ತಾಯದ ಮಿತ್ತ್ ಮಲ್ಪುನಿ ಇಜ್ಜಿಂದಾಂಡ ಪಚ್ಚಿರ್ ಜಾಸ್ತಿ ಇಜ್ಜಿ. ಅವು ಯಾನ್ ಒರ್ತಿ ತಿನ್ಪಿನ ಅದು ಪಚ್ಚಿರ್ ಇತ್ತಿನ ಒಂಜಿ ಗುಜ್ಜಡ್. ಅದು ಇನಿ ಮುಲ್ಕ ಮಲ್ಪುಗ ಅಂದಾರ್ ಪನ್ನಿ ಬೊಕ್ಕ ಎಂಕ್ ಮಲ್ಪೊಡೆ ಆಪುಂಡು. ಇತ್ತೆ ಮುಲ್ಕ ಮಲ್ಪರೆ ಏನೇನ ಪಾಡೊಂದುಲ್ಲೆ ಇಂಗ್ರೀಡಿಯೆಂಟ್ ಪಂದ್ ನಿಕಲ್ನ ಶೇರ್ ಮಲ್ಪುವೆ. ತೂಲೆ ಕಾಂಡೆ ಚಾತ ಕಡಲೆ ಬಜ್ಜಿಲ್ ರೆಡಿ ಉಂಡು. ಬಾರಿ ಬಾಯಿಗ್ಲ ಎಡ್ಡೆ ರುಚಿ ಆಪುಂಡು ಬೊಕ ಹೆಲ್ತ್ಗ್ಲ ಎಡ್ಡೆನೆ ಉಂದು ಕಡಲೆ. ಕಾಂಡೆ ಕಾಂಡೆ ಕಡಲೆ ತಿನ್ನೊಡ್ಗೆ ಬಾರಿ ಎಡ್ಡೆ. ಗುಜ್ಜೆ ತೂವನ ಸುಮಾರು ಮಲ್ಲೆ ತೋಜುಂಡು. ಪಚ್ಚಿರ್ ಒಂಜಿ ನಾಲೆ ತೋಜುಂಡು. ತುಕ್ಕ ಕಟ್ ಮಲ್ತಾಕಿನ ಗೊತ್ತಾಪುಂಡು ಏತ್ ಪಚ್ಚಿರ್ ಉಂಡುಂದು. ಕಾಂಡೆ ಕಾಂಡೆ ಪೆಲಕಾಯಿ ತಿನ್ಪಿನಿ ಕಿಂಜ ಸೇಡಿ ಕೊರ್ತೆರ್ ಮಲ್ಲ ಕೊರ್ತುಜೆರ್ ಎಂಕ್. ಗುಜ್ಜ ಮಾತ್ರ ಮಲ್ಲ ತೋಜುಂಡು. ಪೆಲಕಾಯಿ ತೂವರೆ ಮಾತ್ರ ಮಲ್ಲ ತೋಜುದು ಪಚ್ಚಿರ್ ತೂಲೆ ಒಂಜಿ ಸೇಡಿಡ್ ಮೂಜೆ. ಬೋಲೆ ದೊಟ್ಟುಗು ಈತೆ ಪಚ್ಚಿರಾಯಿನಿ ಉಂದು ಬೋಲೆ ಜತ್ತೈ ಬೊಕ್ಕ ಈತ್ ಚೂರಾವು. ತೂಕ ಬೋಲೆ ಜತ್ತೈ ಬೊಕ್ಕ ತೋಜಾವೆ ನಿಕಲೆಗ್. ಉಂದು ವರ ತಿನ್ರೆ ಕುಲ್ಲುಂಡ ಒಂಜಿ ಗಲ್ಗೆಡ್ ತಿಂದು ಖಾಲಿ ಆವು. ಆತೆ ಪಚ್ಚಿರ್ ಇಪ್ಪುಂಡು. ಬೊಕ ಒಂಜಿ ಪಾವು ಅರಿ ಪಾಡ್ದೆ. ಒಂಜಿ ಪಾವು ಅರಿಕ್ ನೀರು ಪೂರ ಪಾಡ್ದೆ ಅರ್ಕಂಜಿ ಪೂರ ಲಾಯ್ಕ್ ದೆಪ್ಪೊಡುಂದುಲ್ಲೆ ಇತ್ತೆ ದೆತ್ತುದು ದೀಪೆ. ತೂಲೆ ಬೋಲೆ ಪೂರ ಜತ್ತೈ ಬೊಕ್ಕ ಈತೆ ಪಚ್ಚಿರಾಯಿನಿ. ಉಂದೆನ್ನ ಒಂಜಿ ಪಾವು ಅರಿ ಅಂದ್ ಅಂಚಾದ್ ಒಂಚೂರು ಬೆಲ್ಲಲ ಪಾಡುವೆ ಯಾನ್. ತೀಪೆ ಬೋಡತ್ತೆ ಅಂಚಾದ್. ಬೊಕ್ಕ ಯಾನ್ ನಿಕುಲು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ಉಂದೆನ್ ರಡ್ಡ್ ಟೈಪ್ ಮಲ್ಪೊಡು ಪಂದುಲ್ಲೆ. ಒವು ಎಡ್ಡೆ ಆಪುಂಡು ಪಂದ್ಲ ಯಾನ್ ಶೇರ್ ಮಲ್ಪೆ. ಎಡ್ಡೆ ಆಯಿಜಿಡ ಎಡ್ಡೆ ಆತುಜಿಂದ್ಲ ಪನ್ಪೆ. ತೂಲೆ ನಿಕುಲು ವರ ಉಂದು ವಿಡಿಯೋ ಕಂಪ್ಲೀಟ್ ತೂಲೆ. ಇತ್ತೆ ಯಾನ್ ಪಚ್ಚಿರ್ ಬೊಕ್ಕ ಅರಿ ಬೊಕ್ಕ ಒಂಜಿ ಏಲಕ್ಕಿ ಪಾಡುವೆ. ಅವು ಕಮ್ಮೆನೆ ರುಚಿ ಎಡ್ಡೆ ಆಪುಂಡು. ಒಂಚೂರು ಬೆಲ್ಲ ಪಾಡ್ದು ಉಪ್ಪು ಪಾಡ್ದು ಕಡವೆ. ಪಚ್ಚಿರ್ ಅಡಿಕ್ ಪಾಡ್ದೆ ಅರಿ ಪಾಡೊಂಡೆ ಬೆಲ್ಲ ಪಾಡಿಯೆ ಏಲಕ್ಕಿ ಪೊಡಿ ಪಾಡುವೆ ಚೂರು. ಏಲಕ್ಕಿ ಪೊಡಿಲ ಪಾಡಿಯೆ. ಒಂಚೂರು ಉಪ್ಪು ಪಾಡೊಡಾಪುಂಡು. ಈತ್ ಪಾಡ್ದಿತ್ತೆ ಗ್ರೈಂಡ್ ಮಲ್ಪುಗ ಉಂದೆನ್. ಸಣ್ಣ ಆಂಡ್ ಮಸ್ತ್ ಸಣ್ಣ ಚೂರು ಜರಿ ಇಪ್ಪೊಡು ಮಸ್ತ್ ಸಣ್ಣ ಆರೆಲ ಬಲ್ಲಿ. ಉಂದು ರೆಡಿ ಆಂಡ್. ಹಿಟ್ಟು ಪೂರ ರೆಡಿ ಆತುಂಡು ಐಕ್ ಇತ್ತೆ ಒಂತೆ ತಾರಾಯಿ ಪಿರ ಇದೆ ಅವೆನ್ ಪಾಡುವೆ ಯಾನ್. ಬರ್ಸ ಬರೊಂದುಂಡು ಅಂಚಾದ್ ನಿಕಲೆ ಪಿದಯ್ದ ಸೌಂಡ್ ಚೂರು ಕೇಂದಿಪ್ಪು ಅವೆನ್ ಒಂಚೂರು ಇಗ್ನೋರ್ ಮಲ್ಪುಲೆ. ಮಿಕ್ಸ್ ಮಲ್ಪುಗ ಉಂದೆನ್. ಸರಿಟ್ ಮಿಕ್ಸ್ ಆಂಡ್. ಇತ್ತೆ ಯಾನ್ ಒಂಜಿ ಬೌಲ್ಗ್ ಒಂತೆ ಗಿಪ್ಪು ಉಂದೆನ್. ಒಂಜಿ ಈತ್ ಬಂದಗ ಎತ್ತೆ ಯಾನ್ ಒಂಜಿ ಬೌಲ್ಗ್. ಇತ್ತೆ ನೆಕ್ಕ್ ಒಂಜಿ ಇಂಗ್ರೀಡಿಯೆಂಟ್ ಪಾಡೊಂದುಲ್ಲೆ. ನೆಕ್ಕ್ ಯಾನ್ ಒಂಜಿ ನೀರುಳ್ಳಿ ಕಟ್ ಮಲ್ತ್ ಪಾಡುನ. ಒಂಜಿ ನೀರುಳ್ಳಿ ಕಟ್ ಮಲ್ತ್ ಪಾಡಿಯೆ. ನೀರುಳ್ಳಿ ಕಟ್ ಮಲ್ತಿನ ಎಣ್ಣೆನ್ ಫಸ್ಟ್ ಫ್ರೈ ಮಲ್ಪೆ. ದಾಯೆ ಪಂಡ ನೀರುಳ್ಳಿದ ನೀರು ಬುಂಡ ಹಿಟ್ಟು ಒಂತೆ ನೀರು ಆಪುಂಡು. ಐಕ್ ಅದು ಉಂದೆನ್ ಫಸ್ಟ್ ಫ್ರೈ ಮಲ್ತೊನ್ವೆ ಯಾನ್. ಬೊಕ್ಕ ಅವೆನ್ ಫ್ರೈ ಮಲ್ಪುವೆ. ಎಣ್ಣೆ ಬೆಚ್ಚಗ್ಲ ದೀತೆ ಯಾನ್. ತೂಲೆ ಮೂಲು ಎಣ್ಣೆ ಬೆಚ್ಚಗ್ ದೀತೆ. ಬೆಚ್ಚ ಎಣ್ಣೆ ದೀತಿನೆಕ್ ಉಂದೆನ್ ಒಂಜೊಂಜಿ ಪಾಡುವೆ. ಕರೆಂಟ್ಲ ಪೋಂಡು. ಅಂಚಾದ್ ಎಂಕ್ಲೆಗ್ ವಿಡಿಯೋ ಡಲ್ ತೋಜುನ ಗೊತ್ತುಜಿ ಎಂಕ್. ಫ್ರೈ ಆತುಂಡು. ಇಂಚ ಆತುಂಡು ತೂಲೆ ಮುಲ್ಕ. ಪೂರ ಫ್ರೈ ಮಲ್ತ್ ಗೆತೊನುವೆನ್. ಉಂದು ನೀರುಳ್ಳಿ ಪಾಡಂದಿನೇನಿತ್ತೆ ಪಾಡ್ನಿಯನ್. ಪಾಡ್ನಗ ಎಂಕ್ ವಿಡಿಯೋ ಆನ್ ಮಲ್ಪರೆಗೆ ನೆನಪೋದಿತ್ತುಂಡು, ಅಂಚ ಇತ್ತೆ ಪಾಡೊಂದುಲ್ಲೆ. ಉಂದುಲ ಕಾಯೊಂದು ಬತ್ತುಂಡು, ಗೆಪ್ಪುವೆನ್ ಇತ್ತೆ ಎಣ್ಣೆಡ್ದ್. ರೆಡಿ ಆಂಡ್ ಮುಲ್ಕ ಪೆಲಕಾಯ್ದ. ಉಂದು ನೀರುಳ್ಳಿ ಪಾಡಂದಿನ, ಉಂದು ನೀರುಳ್ಳಿ ಪಾಡ್ದಿನ. ನೀರುಳ್ಳಿ ಪಾಡ್ದಿನ ಒಂಚೂರು ಶೇಪ್ ಬೇತೆ ಮಲ್ತೆ, ನೀರುಳ್ಳಿ ಪಾಡಂದಿನೆತ್ತ ಶೇಪ್ ಬೇತೆ ಮಲ್ತೆ. ಗೊತ್ತಾವಡ್ ಇಂಚ ನಡ್ ನಡ್ ದೀತಿ. ಓ ಎಡ್ಡೆ ಆತುಂಡು ಪಂದ್ ತಿಂದ್ ಪನ್ಪೆ. ಉಂದು ನೀರುಳ್ಳಿ ಪಾಡ್ದಿನ. ನೀರುಳ್ಳಿ ಪಾಡಂದಿನ ಟೇಸ್ಟ್ ರಡ್ಲರ ಎಡ್ಡೆ ಉಂಡು. ಪಂಡ ತಾದಿದ ಎಣ್ಣೆಡ್ ಫ್ರೈ ಮಲ್ದಿನಂತೆ, ಅಂಚಾದ್ ರಡ್ಡೆತಲ ಟೇಸ್ಟ್ ಮಸ್ತ್ ಶೋಕ್ ಉಂಡು. ನೀರುಳ್ಳಿ ಫ್ರೈ ಆಯಿ ಬೊಕ್ಕ ಒಂಚೂರು ಎಣ್ಣೆಡ್ ಬೊಕ್ಕಲ ಟೇಸ್ಟ್ ಆಪುಂಡು. ಅಂಚಾದ್ ಅವು ಒಂಚೂರು ಉಂದು ಜಾಸ್ತಿ ದಾಲ ಫರಕ್ ಇಜ್ಜಿ, ಡಿಫ್ರೆನ್ಸ್ ಇಜ್ಜಿ. ರಡ್ಡೆತಲ ಟೇಸ್ಟ್ ಎಡ್ಡೆ ಉಂಡು. ಆಂಡ ನೀರುಳ್ಳಿ ಪಾಡ್ದಿನೆತ್ತ ಒಂಚೂರು ಟೇಸ್ಟ್ ನೆಟ್ಟುಡ್ದು ಎಡ್ಡೆ ಆಂಡ್ ಎಂಕ್. ಬೊಕ್ಕೊಂಜಿ ದಾದ ಗೊತ್ತುಂಡು ಮಾತ್ರ, ಉಂದು ಪೆಲಕಾಯ್ದ ನಮ್ಮ ಅಡ್ಡೆ ಮಲ್ಪತ್ತು ಓಲ ಎಣ್ಣೆಡ್ ಫ್ರೈ ಮಲ್ಪ ಒಂಚೂರು ಎಣ್ಣೆ ಒಯ್ತೊನ್ನು ಜಾಸ್ತಿ. ಬೇತೆ ರೆಸಿಪಿ ಇಡ್ದು ಬೇತೆ ಪೂರ ಏನೆಲ್ಲ ಫ್ರೈ ಮಲ್ತಿನಿ ಹಿಡ್ದು ಉಂದು ಚೂರು ಎಣ್ಣೆ ಒಯ್ತೊಂಡು. ಅಂಚ ತಾರದ ಎಣ್ಣೆಡ್ ಮಲ್ತಿನಿ ಸರ ಗೊತ್ತಾಪುಜಿ ಎಡ್ಡೆನಿದೆ. ಬೇತೆ ಎಣ್ಣೆ ಹಿಡ್ದು ತಾರದ ಎಣ್ಣೆದ ರುಚಿಲ ಎಡ್ಡೆ ಇಪ್ಪುಂಡು, ಆತ್ ಗೊತ್ತಾಪುಜಿ. ಆಂಡ ಒಂಚೂರು ಎಣ್ಣೆ ಒಯ್ತೊನುಂಡು ಬೇತೆ ಫ್ರೈ ಮಲ್ತಿನ ಐಟಮ್ ಹಿಡ್ದು ಉಂದೆತ ಜಾಸ್ತಿ ಎಣ್ಣೆಗೆ ಉಂದು ಆತೆ. ಪೂರ ಮುಲ್ಕ ಮಲ್ತಾಯಿ ಬೊಕ್ಕ ಈತ್ ಆತುಂಡು. ಶೋಕ್ ಆತುಂಡು ಮಾತ್ರ, ಸತ್ಯ ಪನ್ಪೆ. ಯಾನ್ ಒಲ್ಲ ಮಲ್ತೆ ನಿಗುಲು ಪೂರೆಲ ಎಡ್ಡೆನೆ ಆಪುಂಡು, ಉಂದು ಎಡ್ಡೆ ಆತ್ನೆಟ್ ಎಡ್ಡೆ ಆತುಂಡು ಪನ್ಪೆ. ಐಟ್ಲ ಯಾನ್ ಪಂಡತೆ ನೀರುಳ್ಳಿ ಪಾಡ್ದಿನ ಮಸ್ತ್ ಶೋಕ್ ಆತುಂಡು. ಉಂದು ಒಂತೆ ನೀರುಳ್ಳಿದ ಟೇಸ್ಟ್ ಒಂತೆ ಜಾಸ್ತಿ ಬೈದುಂಡು ಆತೆ. ಉಂದುಲ ಎಡ್ಡೆ ಆತುಂಡು. ನಿಗುಲು ಟ್ರೈ ಮಲ್ಪುಲೆ. ಅಂಚನೆ ಉಂದು ವಿಡಿಯೋ ನಿಕಲೆ ಇಷ್ಟ ಉಂಡ ಒಂಚಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.